ವಾಹಿನಿ ಕೂಟದಕಲು ಬಂಟಾಲ ಸೀಮೆಡು ಕರಿನ 4 ತಾರೀಕು ಆಗಸ್ಟ್ ಐತಾರದಾನಿ ಬಿಶಿರೋಡ್ದ ಸ್ವರ್ಶ ಕಲಾ ಮಂದಿರೋಡು ಆಟಿಡೊಂಜಿ ಕೂಟ ಕಜ್ಜುನು ಬಾರಿ ಗೌಜಿಡು ನಡಪಾದು ಕೊರಿಯರು ಆನಿಕಾಂಡೆ 1 ಗಂಟೆರ್ದು ಬಯ್ಯ 6 ಗಂಟೆ ಮುಟ್ಟ ಆಟ ತೆಲಿಕೆ ನಲಿಕೆ ಕಾರ್ಯಕ್ರಮಲು ಪೊರ್ಲುಡು ಮೂಡುದು ಬತ್ತುಂಡು ಮಧ್ಯಾಹ್ನಗ್ ಯೋ ವಾಹಿನಿದ ಪೊಣ್ಣು ಪೊಂಜೋಲನ ಸೇರಿಗೆಡು ಅಟ್ಟೆನೆ ಆಯ್ನ ಆಟಿದ 25 ಬಗೆತ ತೆನಸುಲು ಲೇಸುಗ್ ಬತ್ತಿ ಬಿನ್ನೇರ್ನ ಬಂಜಿ ಸಲ್ಮಂತ ಮಲ್ತುಂಡು ಅಂಚನೆ ಈ ಲೇಸದ ಉದಿಪನನು ಕೆ ಸೇಸಪ್ಪ ಕೋಟ್ಯನ್ ಪಚ್ಚಿನಡ್ಕ ಗುರ್ಕಾರ್ಲು ಬಂಟ್ವಾಳ ತಾಲೂಕು ಬಿರುವೆರ್ನ ಸಮಾಜ ಸೇವಾ ಸಂಘ ಬೇರ್ ಮಲ್ತೇರು ಮಲ್ಲ ಬಿನೇರಾದ್ ಹರೀಶ್ ಕುಮಾರ್ ವಿಧಾನ ಪರಿಷತ್ ಸದಸ್ಯರು ಜಯಂತ್ ನಡುಬೈಲು ಗುರ್ಕಾರ್ಲು ಯುವ ವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲ ದಾಮೋದರ ಸಾಲಿಯನ್ ಪಿರಿಯ ಉದ್ಯಮಿಲು ಬಿಶಿರೋಡು ಸಂಜೀವ ಪೂಜಾರಿ ಗುರುಕೃಪಾ ರೋಡ್ವೇಸ್ ಬಿಶಿರೋಡು ಸುರೇಶ್ ಬಿ ಅರಣ್ಯಾಧಿಕಾರಿಲು ಬಂಟ್ವಾಳ ವಲಯ ಬಿ ತಮ್ಮಯ್ಯ ಕಲ್ಪಾದಿಲು ತುಳು ಲಿಪಿತ ಕಲ್ಪಾದಿಲು ಶ್ರೀಮತಿ ಜಯಲಕ್ಷ್ಮಿ ಗುರ್ಕಾರ್ದಿ ಬಂಟ್ವಾಳ ತಾಲೂಕು ಬಿರುವೆರ್ನ ಮಹಿಳಾ ಸಮಿತಿ ಯತೀಶ್ ಕರ್ಕೇರ ಗುರ್ಕಾರ್ಲು ಜೆಎಸಿ ಸಂಸ್ಥೆ ಬಂಟ್ವಾಳ ಕೆ ಪುಷ್ಪರಾಜ್ ಲೆಕ್ಕಾಧಿಕಾರಿ ಮೆಸ್ಮಂ ವಿಭಾಗ ಕುಡ್ಲ ಲೋಕೇಶ್ ಸುವರ್ಣ ಕರ್ಕೇರ ಎಂಟರ್ಪ್ರೈಸಸ್ ಬಂಟ್ವಾಳ ಇಂದಿರೇಶ್ ಬಿ ಗುರ್ಕಾರ್ಲು ಬಂಟ್ವಾಳ ಯುವ ವಾಹಿನಿ ಬಂಟ್ವಾಳ ತಾಲೂಕು ಘಟಕ ಅಂಚನೆ ಪುರುಷೋತ್ತಮ ಕಾಯರ್ಪಲ್ಕೆ ಬಂಟ್ವಾಳ ಯುವ ವಾಹಿನಿದ ಕಾರ್ಯಂತೇರು ಸತೀಶ್ ಬಾಯಿಲ ಸುಂದರ ಪೂಜಾರಿ ಬೋಳಂಗಡಿ ಇಂದಿರೇಶ್ ಬಿ ಮಿತ್ತಬೈಲು ದಯಾನಂದ ಕೋಟ್ಯನ್ ಬುಡೋಲಿ ನಾಗೇಶ್ ಮಿತ್ತಬೈಲು ನಾರಾಯಣ ಪೂಜಾರಿ ಪಲ್ಲಿಕಂಡ ಭಾವಣಿಯನ್ ಅಮೀನ್ ಮಾರ್ನಬೈಲು ಶ್ರೀಧರ ಅಮೀನ್ ಅಗ್ರಬೈಲು ಮುಗುಲ್ಬಾತ ಪಾಲ್ ಪಡೆದಿದ್ದರು ಅಂಚನೆ ಶ್ರೀಮತಿ ಶೈಲಜಾ ರಾಜೇಶ್ ಪೂಜಾರಿ ವಕೀಲರು ಮೆರಣ ಮುತಾಲಿಕೆಡು ನಲಿಕೆ ಕಾರ್ಯಕ್ರಮ ನಡೆತಂದು ಎಡ್ಡೆ ಪುದರ್ಗ ಪರಡಿ ಪಂಪುನೇನೆ ಯಾನ ಯುವ ವಾಹಿನಿಗೆ ಗೆಬ್ಬಿ ಪಾತ್ರ ಪಣುಂದಿಲ್ಲದ ಪಂಡ ನಮ್ಮೆಟ್ಟು ಎಷ್ಟೋ ಜನ ಜೋಕುಲು ಉಳ್ಳೇರು ಎಡ್ಡೆಡ್ಡೆ ಪ್ರತಿಭೆ ಎತ್ತಿನಕ್ಲು ಉಳ್ಳೇರು ಆ ಪ್ರತಿಭೆ ಪಿದಗಿ ಬರೋದಾಂಡ ನಮ್ಮ ಲೆಕ್ಕಂತ್ರಕ್ಲು ವೇದಿಕೆ ಮಲ್ತುಕೊಡುಗೆ ಅಂಚಾದ ಯುವ ವಾಹಿನಿ ವೇದಿಕೆ ನಮ್ಮ ನನ್ನ ದುಂಬದ ಪೀಳಿಗೆಗೆ ಜೋಕುಲಿಗೆ ಒಂಜಿ ಫೌಂಡೇಶನ್ ಆದ ಪಣದು ಎನ್ನ ನರೇಶ್ವರ ಹೆಡ್ ಪಾತ್ರ ಮುಗಿತು ರಾಂಗ ಸ್ವಾಮಿನ ಪಾದಗಳು ಗಮನ ಮಂತೊಂದು ಈ ವೇದಿಕೆ ರಪ್ಪುನಂಚಿನ ಪೂರ ಗಣ್ಯರೇನು ಬೊಕ್ಕ ಮೂಲ ಎದುರು ಪುನಂಚಿನ ಪೂರ ಬಂದು ಭಗಿನಿಯರೇನು ನೆಂಟೊಂದು ಇನ್ನಿತ ಈ ಬಂಟ್ವಾಳ ಯುವ ವಾಹಿನಿದ 15ನೇ ವರ್ಷದ ಆಟಿಡೊಂಜಿ ಕೂಟ ಈ ಕಾರ್ಯಕ್ರಮಕ್ಕೆ ನನ್ನ ಬಿನ್ಯಾದ ಹೀಗೆ ಇತ್ತೆನಕಲ್ ಪೂರ ನಮ್ಮ ಅರಿವಿನಲ್ಲಿ ಬರ್ತೇವೆ ನಮ್ಮ ಕಾರ್ಯಕ್ರಮಕ್ಕೆ ಉತ್ಸಾಹ ಇಲ್ಲ ಜಾಸ್ತಿ ಪಾತ್ರ ಹೋಗ್ಬಿಟ್ಟು
ಆಫ್ ಮಾಡಿ ನಾವು